ಲಾಸ್ಟ್ ಕೈಕ ಬಾಯಿ ಒಂದು ಕುರ್ಲಿ ಒಯ್ದು ಬರ್ತಾ ಬುರಿಯರು ಒಯ್ತು ಬರ್ತಾ ಬುರ್ನ ರಡ್ಡು ಐ ಬಸ್ಸೆ ತಿರ್ತು ಬುರು ತಿರ್ತು ಬುದು ಅವು ತಿರ್ಗೋಂದು ಬತ್ತು ಈ ಜನತ ಇವನ್ ತೂ ಒಂದೊಂದು ಆ ಜನತ ಕರ್ದರಿ ಬತ್ತು ತೂನು ಆ ಜನ ಮಕ್ಕಳು ಎಂಚೆ ತೂನು ಮೆಲ್ಲ ಆ ಜನ ಐ ಬಸ್ಸೆ ಅಂದ್ರೆ ಒಂಜಿರು ಬಾಯ್ ಬಿಡ್ತಾರೆ ರಡ್ಡು ಐ ಬಸ್ಸೆ ಹಂಗೆ ಕಿಸೆ ಕೊಡೋದು ಈ ಜನ ಸೀದಾ ಫೋನ್. ನಮಸ್ಕಾರ ಎನ್ನ ಮಾತು ಅನ್ನ ಕನಕ್ಲಿ ನಿಗಿಲಿ ಎನ್ನ ವೀಡಿಯೋನ ಸುರು ತುಪ್ಪನಾಡ ಅದಂದು ಇತ್ನಾಡ ತೊಗೊಂತಿದ್ದು ಸಬ್ಸ್ಕ್ರೈಬ್ ಅನ್ಪಂದ ಇತ್ತಿನಾಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹಿಂಗೆ ಸಪೋರ್ಟ್ ಕೊಡಲಿ ಅಂಜನೆ ವೀಡಿಯೋನ ಲೈಕ್ ಮಾಡ್ಪ್ಲಿ ನಿಗ್ಲು ಮಾತು ದೋಸ್ತಿನಕ್ಲಿ ಇದೀಕ ಈ ಶೇರ್ ಮಾಡ್ಪ್ಲಿ ವೀಡಿಯೋನ ಅಂಜನೆ ಅಕೀರಿ ಮುಟ್ಟು ತೂದು ಎಂಚಾಂಡ್ ಬಂದು ಕಮೆಂಟ್ ಇಟ್ಟು ಬನ್ನಲಿ ಅಂಜನೆ ಬಳಿ ನಿಂತ ಸ್ಟಾರ್ಟ್ ಮಾಡ್ಬ ಈ ನಿತ್ತ ಜೋಕ್ಸು ನಿಗ್ಲಿಗೆ ಆಲ್ರೆಡಿ ಗೊತ್ತದು ನಿಗ್ಲಿ ತಮ್ಮನ ತೂದು ತೆರಡ ನಿಗ್ಲಿಗೆ ಗೊತ್ತಾವ ಅಂಚೆ ನಡೆದದು ಯಾನು ಡೈರೆಕ್ಟ್ ವಿಷಯಕ್ಕೆ ಬರ್ಪಂಜಿ ಘಟನೆ ನೆನ್ಪಂತೆ ಒಂದು ಉದ್ಘಾಟನೆ ಘಟನೆ ಏನು ಬಂತೆ ಒಂಜಿ ಅಂಗಡಿಗೆ ಒಂಜನ ಪೋಂದಿತ್ತೇನೆ ಕುಂಟದ ಅಂಗಡಿ ಪೋದು ಅಂಗಡದೊಳಗೆ ಪೋಣ ಜೋರು ಬೊಬ್ಬೆಗೆ ಅಂಗಡದ ಗಲಾಟೆ ಮಾಡ್ಕೊಂಡು ಅಂಚಿನ ಪಾತ್ರೆ ಒಂಚಿನ ಬೊಬ್ಬೆ ತೂನಕ 2 ಜನ ಗಲಾಟೆ ಮಾಡಿ ತೊಂದಲೇರು ಕಾಸ್ತ ವಿಷಯ ಗಲಾಟೆ ಮಾಡಿ ತೊಂದಲೇರು ಈ ಜನ ಸರಿ ತುಂಡು ತೂನು ಆ ಅಕ್ಕಳು ಒಂಜಿ ಮಂದಿರದೇ ಇದ್ದೇವೆ ಹೊದಿಪುಣ ಹೊದಿಕ್ಕೆ ಬಂದ್ಪೇರತ ರಾತ್ರಿ ಜಿಪ್ಪುನ ಬೆಡ್ಡು ಅಂಚಿನ ಒಂಜಿ ಮಂದಿರ ಎತ್ತದು ಐಕ್ 423 ರೂಪಾಯಿ ಐಕ್ ರೇಟ್ ಈ 3 ರೂಪಾಯಿ ಪಡೆದು ಅಂಗಡದ ಪೇಸೊಂದಿಲ್ಲ 3 ರೂಪಾಯಿ ಕೊಡಲಿ ಮಾರ 3 ರೂಪಾಯಿ ಮುಗುಳು ಬಂದಿಲ್ಲ 3 ರೂಪಾಯಿ ಮಾರೆ 1 ರೂಪಾಯಿ ಉಂಟು 1 ರೂಪಾಯಿ ಕೊರಪೆ 1 ರೂಪಾಯಿ 5 ಪೈಸೆ ತನಕ ಹೆಂಗೆ ಕೊರಪ 2 ಜನ 5 ಪೈಸೆ ಐತೆ ಪೂಪುಜಿ 5 ಪೈಸೆ ಪೂಪುಜಿ 2 ರೂಪಾಯಿ ಬರಲ್ಲ 1 ರೂಪಾಯಿ ಹೆಚ್ಚಾನ ತೊಂದರೆ ಜನ ನೆಕ್ಸ್ಟ್ ಬಂದು ಎತ್ತು ನೋಡಿ ಅಂಚ ಮಕ್ಕಳು ನೀರು ನೆಕ್ಸ್ಟ್ ಎತ್ತು ಅಲ್ಲ ಇಜ್ಜಿ ನೆಕ್ಸ್ಟ್ ಹೆಂಗೆ ಬೋಡು 3 ರೂಪಾಯಿ ಕೊರಲಿ ಗಲಾಟೆ ಮಾಡ್ತದಿಲ್ಲ ಅಂಚನೆ ಗಲಾಟೆ ಜೋರು ಅಂಡು ಲಾಸ್ಟ್ ಕೈಕ ಬಾಯಿ ಒಂದು ಕುರ್ಲಿ ಒಯ್ತು ಬರ್ತಾ ಬುರ್ನ ರಡ್ಡು 5 ಪೈಸೆ ತಿರ್ತು ಬುದು ಅವು ತಿರ್ಗೋಂದು ಬತ್ತು ಈ ಜನತ ಇವನ್ ತೂ ಒಂದೊಂದು ಆ ಜನತ ಕರ್ದರಿ ಬತ್ತು ತೂನು ಆ ಜನ ಮಕ್ಕಳು ಎಂಚೆ ತೂನು ಮೆಲ್ಲ ಆ ಜನ 5 ಪೈಸೆ ಅಂದ್ರೆ 1 ರೂಪಾಯಿ ಬಿಡ್ತಾರೆ ರಡ್ಡು 5 ಪೈಸೆ ಹಂಗೆ ಕಿಸೆ ಕೊಡೋದು ಈ ಜನ ಸೀದಾ ಫೋನ್ ಬೊಕ್ಕ ಮಕ್ಕಳು ಗಲಾಟೆ ಮಾಡ್ತಾರೆ ಎಂಜಿನ ಅಂತಾರೆ ಅಕ್ಲೆ ಗೊತ್ತಿಜಿ ಈ ಜನಕ್ಕೆ 5 ಪೈಸೆ 1 ರೂಪಾಯಿ ತಿಕ್ಕಣದು ಸೀದಾ ಬತ್ತೊಂದು ಫೋನ್ ನಿಗ್ಲೆ ಈ ಕತೆ ಅರ್ಥ ಆದುಪ್ಪು ಎಂಜಿನದ ಘಟನೆ ಬಂದು ವಿಷಯದಾದ ಬಂಡ ಆ ಅಂಗಡಿದ ಜನ ಒಳ್ಳ ಕುರಪಟ್ಟು ಮೊಳ್ಳಕ ಅಂಜೂಸು ಪಂಡ 3 ರೂಪಾಯಿ ಪಡೆದು ಪೇಸೊಂದು 3 ರೂಪಾಯಿ ಕೊಡಲಿ 3 ರೂಪಾಯಿ ಕೊಡಲಿ ಮುಕ್ಕಳು 3 ರೂಪಾಯಿ 1 ರೂಪಾಯಿ ಆಗ್ಬಿಟ್ಟು 2 ಜನ ಏನು ಹೇಳಿದ್ರು ಅಂಚೆ 1 ರೂಪಾಯಿಗೋಸ್ಕರ ಮುಗುಳು ಗಲಾಟೆ ಮಾಡೋದು 1 5 ಪೈಸೆ ದೆಪ್ಪು ಸೇರಿದ ಅಂಚೆ ಹೇಳಿದ 5 ಪೈಸೆ ಸೇರಿ ಮುಕ್ಕಳು ಗಲಾಟೆ 5 ಪೈಸೆ ಪೂಜ ಈ 2 ಜನ ನಿಕ್ಲಿ ತೂನ ಅಂದ ದಾದ ಬಂಡ ಅಕ್ಕಳು ಮಂದಿರ ತೆಪ್ಪು ಒಂಜಿ 2 ಜನ ಒಳ್ಳೆಯರು ಮಂದಿರ ತೆಪ್ಪು ಒಂಜಿ ಪಂಡ ಆತು ಕುರೆಪಟ ಅಕ್ಲಿ 2 ತೆಪ್ಪರೆ ಮಕ್ಕಳಿಗೆ ಆ ಒದಿಕೆ 2 ತೆಪ್ಪರೆ ಮಕ್ಕಳಿಗೆ ಆತು ಇಂದು ಪಂಡ 423 ಕೊರೋಡದು ಒಂಜಿಟಂಡ ಒಟ್ಟಿಗೆ ಶೇರ್ ಮಂತ ಜೆಪ್ಪೊಲಿ ನಂಚಿತ ಐದು ಆತು ಕುರೆಪಟ್ಟು ಮಕ್ಕಳು ಈ ಕಿಸೆಗೆ ಪಡೋದು ಪೋಂಡತ 5 ಪೈಸೆ 1 ರೂಪಾಯಿ ಅವು 5 ಮಲ್ಲ ಕುರೆಪಟ್ಟು ಜನ ಕೆಲವರು ಪಣ್ಣ ಕೊಂಡ್ಪೇರು ನಾನು 1 ರೂಪಾಯಿ ಇದು ಮಾರಿ ಇದು ಮಲ್ಲ ಆದ್ರೆ 1 ರೂಪಾಯಿ ಇದು ಮಲ್ಲ ಕಾರ್ತಿತ್ತು 1 ರೂಪಾಯಿ ಇದು ಮಲ್ಲ ಇಲ್ಲಿ ಕಟ್ಟದು 1 ರೂಪಾಯಿ ನಿಕ್ಳು ಏನು ಬಡಿದು ಜೋಕ್ಲಿ ಮತ್ತೆ ಸಾಂಕೊಂಡಿಲ್ಲ 1 ರೂಪಾಯಿ ಡೇರಿಗಳ ಸಾಂಕ್ಯಾರ ಅಂದೆ ಎಂಕಲ್ಲ 1 ರೂಪಾಯಿ ಇದೆ ಮಾತೆಲ್ಲ 1 ಪಾಪದಕ್ಕೆಲ್ಲ 1 ರೂಪಾಯಿ ಇದೆ ಮಾಡ್ಕೊಂಡು ಮಲ್ಲಕ್ಕೆಲ್ಲ 1 ರೂಪಾಯಿ ಇದೆ ಮಾಡ್ಕೊಂಡು ಅಂದೆ ಈತು ಕುರೆಪಟ್ಟು ಗುಮ್ಮರದಿಂಚೆ ಕೊರೋಡು ತಾಲೇಜಿ ಕೊರ್ಕೊಂಡು ಕರೆಕ್ಟ್ ಸಮಾಧಾನ ಕೊರ್ದು ಕೊಟ್ಟು ನಂಜತ್ತು ಕುರಪಟ್ಟು ಎಂಚಿನ ಪುಣ್ಣ ಕೊರಪು 1 ರೂಪಾಯಿ 5 ಪೈಸೆ ಲೆಕ್ಕ 5 ಪೈಸೆ 1 ತಿಂಗಳಿಗೂ ನಿಕ್ಕು 500 ರೂಪಾಯಿ ತಿಂಗಳಿಗೆ ತಾಂಡ್ಯ ನಿಕ್ಕು 5 ಪೈಸದ 500 ರೂಪಾಯಿ ವರ್ಷಕ್ಕೆ ತಾಂಡ್ಯ ಅಕ್ಕಳಿಗೆ 3 ಲಕ್ಷ ಬತ್ತ ಅವು ಲೆಕ್ಕ ಇಜ್ಜಿ ಕಾಸಿಜ್ಜಿ 1 ರೂಪಾಯಿ ಕಿಸೆ ಕಾಯಿ ಬರ್ತದೆ ಮುಂಚೆ 4 ರೂಪಾಯಿ ಅಂತಾನೆ ತಾಳಿಜ್ಜ ತಾಳಿಜ್ಜ 1 ರೂಪಾಯಿ ಕೊರೆ ಕುರಪಟ್ಟು 1 ರೂಪಾಯಿ ಎಲ್ಲ ತಿರ್ತೀಪುನು ಬಸ್ಸಕ್ಕೆ 1 ರೂಪಾಯಿ ಅಂದ್ರೆ ಆಯ್ನ ಲೆಕ್ಕ ಮಾಡ್ಕೊಂಡು 1 ರೂಪಾಯಿ ಆಡ್ತಾ 1 ರೂಪಾಯಿ ಕಾಡದು 1 ರೂಪಾಯಿ ಮುರಣದು 1 ರೂಪಾಯಿ ಎಲ್ಲದು 1 ರೂಪಾಯಿ ಆಡತಾ ಮುರಣಿದ ಆಯ್ತು ದುಂಬದು 1 ರೂಪಾಯಿ ಆಡು ಉಪ ಒಟ್ಟಿಗೆ 5 ರೂಪಾಯಿ ಜಾರೆ ಉಪ 5 ರೂಪಾಯಿ ಅಂಡ್ಯಾ 1 ರೂಪಾಯಿ ಲೆಕ್ಕ ಒಂದೊಂದು ಬೂಪು ತಿಂಗಳು ವರ್ಷ ಕಟ್ಲಾನ 1 ವರ್ಷಗಾನ 325 ರೂಪಾಯಿ ಆಪು 1 ರೂಪಾಯಿ ಲೆಕ್ಕ ಆಯ್ನ ಲೆಕ್ಕ ಮಂತೊಂದು ಕೊಡುವ ನೋಡ 1 ರೂಪಾಯಿ ತಗೊಂಡು ಬಿಡ್ಕೊಂಡು ಪಾಪದಕ್ಕೆಲ್ಲ ಬಿಡ್ತೀರಿ 1 ರೂಪಾಯಿ ಪಾಡು 1 ರೂಪಾಯಿ ಸೈಯರು ಇನ್ನೊಂಜತ್ತು ಕೆಲವು ದಿಂಜ ಕಾಸು ತನಕ ಹೆಚ್ಚು ಅಂಚ 1 ರೂಪಾಯಿ ಅವೇ ಕಾಸು ಕೊರ್ರೆ ಬಯ್ಯಾಡ ನೀ ಸಂಬಳ ಕೊಡೋಣ ಕೈ ಕುಳೆಬತ್ತಿನಕ್ಕೆಲ್ಲ ಕಾಪು ಅಣ್ಣ 500 ರೂಪಾಯಿ ಕೊಡತ್ತ 50 ರೂಪಾಯಿ ಕೊಟ್ಟು ಮೊಲ್ಲ ಮೀನಿಗೆ ಮತ್ತಲ್ಲ ಇಂಚು ಐಟಮ್ ತೆಪ್ಪನಲ್ಲ ಅಕ್ಳಿಗೆ ಮೊಳಮಲ್ಲ ಅಲ್ಪ ಮರ್ಸಿಡಿಸ್ ಬ್ಯಾನ್ಸ್ ತೆಪ್ಪರಾಕೊಂಡು ಈಗ ಏನು ಪ್ರೊಡಕ್ಷ ಕುರ್ಜಿರ ಕುರ್ಪು ನಿಜ್ಜೇರಿ ಅಕ್ಲಿ ಅಂಡ್ 5 ಸೀದಾ ಕುರ್ರಾಪನು ಕುರಪಟ್ಟನ ಕುರ್ರಾಪನು ಕೆಲಸದಕ್ಲಿ ಒಂಜಿ 500 ರೂಪಾಯಿ ಕೊರ್ನ ಅಕ್ಲಿ ಕೈಕೋರು ಗುಂಬೋರು ಓ ಒಂಜಿ ಪುಣ್ ಕೆಲಸದವಳು ದನ್ನಿನಾಕ್ಲು ಪಂಡ ಕೆಲಸದಾಗ್ಲಿ ಸಂಬಳ ಕೊರ್ನಾಗ ಎಲ್ಲ ಕರ್ನೇ ಅದ ಎಲ್ಲಂಜಿ ಕರ್ನೇ ಅದ ಅಂತೆ ತುಕ್ಕ ಎಲ್ಲಂಜಿ ಕೊರ್ಕೆ ಒಟ್ಟಿಗೆ ಬರು ನಾಳೆ ಬರ್ರಿ ಉಂಟು ಬೆಲೆ ಎಲ್ಲಂಜಿ ಕೊರ್ತೆ
ಎಲಂಜಿ ಕುರಪ್ಪ ನಾತ್ ಕುರಪ್ಪಟ್ಟೆ ಒಂಜಿ ದಾದಾನ ತಿಕ್ಕನ ಐನ್ಲ ಪೆಜ್ಜಿದು ದಾಸ್ತಾನ ದೀಪನ ಅಂಚಿನ ಕುರಪ್ಪಟ್ಟೆ ಐನ್ಲ ನನ್ನವರೇ ಕೊರಪು ಎಂಚಿನ ಬೂರ್ನ ಐನು ಕೊಪ್ಪು ಕೆಲವರು ವಸ್ತುದ ಕುರಪ್ಪಟ್ಟು ಉಪ್ಪೇರು ವಸ್ತುಗಳು ಎಂಚಿನ ಒಂಜಿ ಪರತ್ ವಸ್ತಾವಡು ಒಂಜಿ ಗುಜೀರು ವಸ್ತಾವದು ಪಡು ಐನ್ಲ ಕೊಪ್ಪು ಸೇರಿ ಕೆಲವೇ ಐಟ್ಲ ಅಂಜಿ ಕಂಜೂಸ್ ಮಾಡ ಬಜ್ಜಿ ಕಂಜೂಸ್ ಐನ್ಲ ಏರಿಯಲ್ ಕೊರ್ರೇಜಿ ಒಂಜಿ ಚಟ್ಟ ಕಟ್ಟನ ನೆಕ್ಕ ಐನ ಒಂಜಿ ಬಾಜನ ಎತ್ತನ ಐನ ಕೊರ್ಪಾರೆ ಗುಜೀರು ಕೊಪ್ಪು ಜೊಬ್ಬು ಇಂಚಿನ ನಾನು ಇಂಚಿನ ಕಾಲ ಹಾಪುಂಡು ಅವು ಉಪ್ಪಡೆ ಇಂಚಿನ ಕಾಲ ಹಾಪುಂಡು ಇಂಚಿನ ಉಪ್ಪಡೆ ಎಂಗ್ಲಿ ಬಿಡು